ಸರಿ. ಕುಕ್ಕು ಬಲಂಡ ಉಬಾರ್ದ ಹುಕ್ಕು. ಹಲೋ ಗೈಸ್, ಅಂಚನೆ ನಮೇನಿ ಕುಕ್ಕು ಕೊಯ್ಯರ ಪೋಯಿ ಅಂಚನೆ 2025 ಸೀಸನ್ 2 ಮಾತೆರ್ಲ ಬಲೆ ಉಲ್ಪು ಉಲಕದ ಚಾಮ್ ಅಂತ ಬರದು ಯಾಲ್ನ ಮೆಗ್ಗೆಲ ಬೈಕ್ ಸೀದ ಫ್ರೆಂಡ್ ನೆಲ್ಲಡು ಕುಕ್ಕು ಕೊಯ್ಯರ ಪೋಯ ಒಂದು ಸೀಸನ್ 2 ಅಂಚೆ ನಮಿತ್ತೆ ಪೋಯಿ ಫ್ರೆಂಡ್ಸ್. 2025 ಸೆಕೆಂಡ್ ಸೀಸನ್ ಕುಕ್ಕು ಕೊಯ್ಯರ ಪೋಪುಣೆ 2025 ನಮ್ಮ ಫಸ್ಟ್ ಸೀಸನ್ ಕುಕ್ಕು ಕೊಯ್ಯರ ಪೋದು ಮಾರುದು ಪೂರ ಹಾತಂಡೆ ಅದೇ ನಮ್ಮಿತ ಕುಕ್ಕು ಕೊಯ್ಯರ ಪೋಯ ಒರಂಬೆ ಇರುವಾಡ ನಮ್ಮ ಪಿದಾರ್ದು ಸೀದ ಫ್ರೆಂಡ್ನ ಇಲ್ಲಡೆ ಪೋದು ಕುಕ್ಕು ಕೊಯ್ಯರ ಸುರುಮ ಅಂತ ಯಾನ್ ಕುಕ್ಕು ಕೊಯ್ಪಣತ್ತೆ ಎನ್ನ ಮೆಗ್ಗೆಲ ಎನ್ನ ಫ್ರೆಂಡ್ಲ ಮಲ್ಲ ಮರತ್ತ ಆಂಡಲ ಇಟ್ಟು ಉರಿ ಇತ್ತಿರು ಭಯಂಕರ ಉರಿಯ ಇತ್ತಂಡು ಅದನ್ನ ಕುಕ್ಕು ಕೊಯ್ಯರ ಸುರುಮ ಅಂತ ഒരേ ഫൺപേ പറഞ്ഞ കുക്കുണ്ട് ഫൺപേ ഞാൻ പൊതേ തോടാത്തെ ആന അത് വെള്ള ആത്തണ്ട കുക്കുದ ಅದು വെള്ള ಇಟ್ಟ మీరు ಒಲ್ಪದ ಜಪ್ಪದನೆ ಉಬರ್ಡದು ಕೊಯ್ಪೇಡ ತೂಣ ವೆಸ್ಟ್ ಬೆಂಗಾಲ್ ನಂಚನೆ ಜೀವಿ ನಿನ್ನ ಅಮ್ಮೆರ್ನ ಬದರ್ಲ ಕೃಷ್ಣಪ್ಪಿ ಪೊಯ್ ಸೇಮ್ ನಮ್ಮ ಮನೆಯರ ಬಜ್ಜಿ ಬಜ್ಜೆ ಯೋರ್ಚಿ ಅಪ್ಪ ಕಡೆ pih enjoy boleh namanya marah pokoknya punya orang cera deh marah tuh kukuan tuh pih puli ji unjir men cera marah pura unjir puli no mitta oh bala ayo hengli kona andar pura bakla ada tuh lewat nama dia parent പോളു ഓ എഡ്യ ഉരുണ്ടോ എടി കുക്ക് തോച്ചു എനിക്ക് എന്നാ മൂള കുക്ക് തരാ കുക്ക് തരാ ഉണ്ടായിട്ട് ഇല്ല എറണത്ത് മരം മേനാ ചോണ്ട് ആ കുക്കുമല്ലാത്തിൻ്റെയാ സരി തുടങ്ങി ಮಾರಾಥೋನ ಶಾಕ್ ಅವತ್ತ ಮೇನೆ ಹೇಳ್ದ ನೇಲಿಯೋ ಆಯ್ನತ್ ಮಲ್ಲೆಂಡು ಅವು ಒಂದು ಫಾರಿನ್ದ ಹೂವು ಆ ಸೈಡ್ ಅಂತ ಕೋಜನ ಹೂವು ಒಳವ ಆಗೆಲ್ಲಿಡು ಅಂಚಿದುಲ ಆಗೆಲ್ಲಿಡವ ಬಲ್ಲ ಉಂಡು ಅವೈತೆ ಈಸುಲ ಹಣ್ಣು ಸರಿ ಉರಿ ಓಡೋಡೆ ತುಚ್ಚ ಉರಿ ಬಾರಿ ಪಾರ್ತ ಕವರ್ ಹೆಂಗ್ ಗೊತ್ತು ನೀ ಪಾರ್ತಿಜ ಅಡ್ಡು ಕುಕ್ಕುದ ಮರ ಎತ್ತಿನ ಫಸ್ಟ್ದ ಕುಕ್ಕುದ ಮರ ಕುಕ್ಕು ಎಡ್ಡೆ ರೀತಿ ಬುಳ್ಳದಿತ್ತು ಉಪ್ಪಾಡು ಕಾವಂದು ಅಂಚನೆ ಸೆಕೆಂಡ್ದ ಮರ ತಿಕ್ಕಡೆ ಭಾರಿ ಪೊರ್ಲುಡೆ ಕುಕ್ಕು ಇತ್ತಂಡು ನಮ್ಮ ಕುಕ್ಕು ಒಯ್ಯರ ಸುರು ಅಂತ ಫ್ರೆಂಡ್ಸ್. ಮಮ್ಮಿ ಹುಷಾರಿಜ್ಜಿ ದಾನ ಮಮ್ಮಿ ಪ್ರಮೋದು ದಾನ ಹುಷಾರಿಜ್ಜಿ ಈ ಹುಷಾರಿಜ್ಜಿ ಅವು ಪಮ್ಮಿನ ಗಾಂಭೀರ್ಯ ಅತ್ತು ಬೇತದ ಗಿಡ ಗಾಂಭೀರ್ಯ ತುಪ್ಪವಿ ಜಪಳೆ ಕುಕ್ಕುದ ರೇಟ್ಗೆ ಏನಂಗ ಕಸ್ಟಮರ್ ಶಾಕ್ ಆಗ್ಬೇರ ಆಂಡ ಕುಕ್ಕು ಕೊಯ್ಯರ ಏತು ಕಷ್ಟ ಉಂಡು ಬಂಡದು ನಮಕ್ಕೇ ಗೊತ್ತು ಫ್ರೆಂಡ್ಸ್. ಒಂಜಿ 11 ಗಂಟೆ ಉಂಟ ನಾವು ಕುಕ್ಕು ಕೊಯ್ಯ ಐದು ಚಾವ್ ಅಂತ ಪರಿಯ ಕೋರಿದ ಕಜಿಪು ಪುಂಡಿ ಪೂರ ಇತ್ತನು ಕುಕ್ಕು ಸುಮಾರು ಇತ್ತನು ಸಾಧಾರಣ ಎಡ್ಡೆ ರೀತಿಯ ಕುಕ್ಕು ಇತ್ತನು ಮಲ್ಲ ರೀತಿಯ ಬುಳಿದಿಲ್ಲ ಇಜ್ಜಂಡು ಎಡ್ಡೆ ರೀತಿಯ ಸೂಪರ್ ಇತ್ತನು ಈ ಕುಕ್ಕುಡು ಸುಮಾರು ಸೈಜ್ ಬರ್ಪುಂಡು ಜೀರಾ ಸ್ಮೆಲ್ದ ಕುಕ್ಕು ಒಂದು ಬರ್ಪುಂಡಿಗೆ ಆ ಕುಕ್ಕು ಪೂರ ಭಯಂಕರ ಉಪ್ಪಡು ಪಡ್ಯರ ಜಬಾರಿ ಪೊರ್ಲ ಹಾಪುಂಡಿಗೆ ಅಂಚನೆ ನಮ್ಮ ಕುಕ್ಕು ಕೊಯ್ಯರ ಪರ್ಪಸ್ ಅಂತ ಚಾಯ್ ಪಾರದು ಪೂರ
ಕುಕ್ಕು ಒಯ್ನಾಗ ತಿರ್ತುಂತುದು ಇರ ಬಾರಿ ಪೊರ್ಲ ಅವನು ಆಡ ಎಂಕ ಮರಕ ಬರ್ತಿರ ಚೂರು ಪೋಡಿ ಅಂಚನೆ ಫ್ರೆಂಡ್ಲ ಮೆಗ್ಗೆಲ ಕುಕ್ಕುದ ಮರಕ ಬರ್ತದನೆ ಅಂಚನೆ ಭಯಂಕರ ಊರಿ ಇತ್ತುಂಡು ಗಮೇಶನ್ ಪೂರ ಪಾಡ್ದು ಊರಿನ ಊರ ತಪ್ಪದ ಎಡ್ದುಕೋ ಕುಕ್ಕು ಏರ ಸುರು ಅಂತಾನೆ ಬಾರಿ ಪೊರ್ಲುಡೆ ಕುಕ್ಕು ಫುಲ್ ಇತ್ತುಂಡು ಟೋಟಲ್ ಅದು 8 kg ಬರ್ಪು ಮಾಡೋದು ನಮಗೆ ಗೊತ್ತುಜಿ ಬುಕ್ಕತ್ತು ಓಡಾತೆ ಅಂಚನೆ ನಮ್ಮಿದ ಕುಕ್ಕು ಯೋಂದುಲ್ಲ ಫ್ರೆಂಡ್ಸ್. എന്തുകൊണ്ട് പുത്തൂരുടെ മറട്ട വെഞ്ചി എഞ്ച് സ്ലോ മോഷൻ ഉയ് ಬೂರನ ಕುಕ್ಕುನು ಸಪರೇಟ್ ಅದು ಪೆಜ್ಜಿದ್ದಿಟ್ಟೆ ಸುಮಾರು ಕುಕ್ಕಿತ್ತನು ಸಾಧಾರಣ ಬೂರದೇ ಪೋತುಂಡು ಆಂಚನೆ ಇದು ಕೊಯ್ಯಿನಾಗ ನಮ್ಮ ಸರಿಯಾದ ತೋನೋಡು ಇಚ್ಚನ ಕುಕ್ಕು ಬೂರು ಬೂರಿಯರ ಒಳ್ಳೆ ಬೂರ್ನ ಕುಕ್ಕು ಹಾಲಾಪುಂಡು ಆಂಚನೆ ನಮ್ಮ ಕೊಯ್ಯೋಂದಿತ್ತೆ ಎಡ್ಡ ರೀತಿಯ ದೊಂಬುಳ ಇತ್ತು ಭಯಂಕರ ದೊಂಬು ಕುಕ್ಕು ಒಯ್ದಾನಂಡು ಬೊಬ್ಬ ಇಡ್ಲೆ ನಾಯಿಗಳೇ ಗಟ್ಟಿ ಒಣ ಗಟ್ಟಿ ಒಬ್ಬ ಇಡ್ಲೆ ಒಂಜಿ ರಡ್ಡೆ ಮುಕ್ಕಲು ಮುಟ್ಟ ನಮ್ಮ ಕುಕ್ಕು ಕೊಯ್ಯ ಕುಕ್ಕುನು ಪೂರ ಬಾರಿ ಪೋರ್ಲುಡೆ ರಡ್ಡು ಗೋಣಿಡು ಪ್ಯಾಕ್ ಮಾಂತಿಡೋದಕ್ಕ ಒಣಸೂರ ಆಯ್ನಡೋದಕ್ಕ ಬೈಕ್ಡು ಲೋಡು ಮಾಂತದು ನಮ್ಮ ಊರಿಗೂ ಕುಕ್ಕುನು ಕೊಂತ ಬಾರಿ ಪೋರ್ಲುಡೆ ಫಸ್ಟ್ಗೆ ತೂನಾಗ ಒಂದು ಕುಕ್ಕು ಸೇಲವ ಆ ರೀತಿ ಫೀಲ್ ಇತ್ತಂಡು ಆಂಚನೆ ಕುಕ್ಕು ಮಾರಿಯರ ಎಡ್ಡೆ ರೀತಿ ಕಾಂಟ್ಯಾಕ್ಟ್ ಬೋರ್ಡ್ ಇಜ್ಜನ ಕುಕ್ಕು ಮಾರಿಯರ ಅಂತ ಆಪುಜಿ ಆಂಚನೆ ಸಾಧಾರಣ ನಮ್ಮ ನಾಳೆ ಅಯ್ಯುವಾನಾಗ ಕುಕ್ಕುನು ಸೇಲ್ ಮಾಡ್ತಿರೋ ಶುರು ಅಂತ ಫಸ್ಟ್ಗೆ ಕುಕ್ಕು ಬೋಣಿ ಆಂಡ್ ಒಂದು 5 ಗಂಟೆ ಫಸ್ಟ್ ಕುಕ್ಕು ಬೋಣಿ ಆಂಡ್ ಆಯ್ದಕ್ಕೆ ರಪ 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 ಕುಕ್ಕು ಸೇಲ್ ಆಂಡ್ ಪಮ್ಮೆ ಕುಕ್ಕು ಬಲಂಡ ಉಬಾರ್ದ ಹುಕ್ಕು ಆ ಕುಕ್ಕು ಎಕಡೆ ಉಪಾದೆ ಬಲಂಡ ಸೊ 2 ಗಂಟೆ ಅಂದೋಜಿಡು ನಮಕ್ ಕುಕ್ಕು ಸೇಲಾದು ಪೂರ ಕುಕ್ಕು ಸೇಲ ಆಂಡ್ 2 ಗಂಟೆ ನಮ್ಮ 55 kg ಕುಕ್ಕುನು ಸೇಲು ಅಂತ ಅವಳ 2026 ಸೀಸನ್ 2 ನಮ್ಮ 55 kg 2 ಗಂಟೆ ಸೇಲು ಮಂತ ಅಂಜನೆ ಒಂಜಿ ಮಲ್ಲ ಆರ್ಡ್ರ್ ಬತ್ತಿತ್ತುಂಡು ಸ್ವರ್ಗ ಸೈಡ್ ಹಿಡಿದು 20 kg ಕುಕ್ಕು ಅಂಜನೆ ಈ ಕುಕ್ಕುಡು ಸುಮಾರು ಸೈಜ್ ಬರ್ಪುಂಡು ಜೀರ ಸ್ಮೆಲ್ ಕುಕ್ಕು ಅಂತ ಬರ್ಪುಂಡು ಆ ಕುಕ್ಕು ಪೂರ ಬರೀ ಪೊರ್ಲುಗೆ ಉಪ್ಪಡು ಪಾಡ್ಯಾರ ಅಂಜನೆ ಬರ್ಪೊಂಜಿ ಇಲ್ಲಲು ಒಂಜಿ 10 kg ಪೂರ ಸೇಲ ಆಂಡ್ ಅಂಜನೆ ಈ ಕಾಂಟ್ಯಾಕ್ಟ್ ಇತ್ತನ ಕುಕ್ಕು ಬಾರಿ ಪೊರ್ಲುಡೆ ಸೇಲ್ ಆಪುಂಡು ಅಂಜನೆ ರೋಡ್ ಬತ್ತನಾಕ್ಲು ಪೂರ ಕುಕ್ಕು ದೆತ್ತೊಂದಿತ್ತೇರು ಅಂಜನೆ ಸೀಸನ್ 2 ಕುಕ್ಕುದ ಮಾರು ನಾವು ಕಂಪ್ಲೀಟ್ ಆಂಡ್ ಅಂಚನೆ ಟೋಟಲ್ ಆದ 55 kg ಕುಕ್ಕಿತ್ತಂಡು ಅವಳ 2 ಗಂಟೆ ನಮ್ಮ ಕುಕ್ಕು ಸೇಲ್ ಮಾಡ್ತಾನೆ ಒಂಜಿ ನಮ್ಮ ಗ್ರೂಪ್ಡು ಒಂಜಿ ರೆಕಾರ್ಡ್ ಬ್ರೇಕ್ ಆಯ್ನೆ ಕುಕ್ಕು ಸೇಲ್ ಮಾಡ್ಪುಡೆ ಅಂಚನೆ ಒಂಜಿ ಕುಕ್ಕು ಸೇಲ್ ಮಾಡ್ಬಿಡ ಒಂಜಿ ವಿಡಿಯೋ ಆತಂಡು ಇಷ್ಟನ್ನು ಶೇರ್ ಮಾಡ್ಪುಳೆ ಅಂಚನೆ ನಮ್ಮ ನಾಣ ಸೀಸನ್ 3 2027 ತೂಕ ಇಷ್ಟನ್ನು ಶೇರ್ ಮಾಡ್ಬಿಡ್ಲೆ ಅಡೋಟ ಪೂರ ಇರಲಿಲ್ಲ. ಬಾಯ್